Wait, no, Priyas only. What a comedy. ಹಾಯ್ ಹಲೋ ನಮಸ್ಕಾರ ಅಣ್ಣ ಸಕಾಸ್ ಅಮಾಸ್ ಆಂಟೀಸ್ ಅಂಕಲ್ಸ್ ಮಾದರಿಗಳ ನಮಸ್ಕಾರ ತೋಂದಲರು ಕುಳ್ಳದ ನಂಬರ್ 1 ಚಾನೆಲ್ ದಟ್ ಈಸ್ ನಮ್ಮ ಟಿವಿ ಅಂಜನೆ ಎನ್ನ ಬುದರ್ ರೂಪೇಶ್ ಟಿ ಶೆಟ್ಟಿ ಅಂಡ್ ಕಣ್ಣು ಬುಲಾದು ಒಂದು ಪುನಂಜಿನ ಕಾರ್ಯಕ್ರಮ ತುಳುನಾಡದ ನಂಬರ್ 1 ಅಂಡ್ ಫಸ್ಟ್ ರಿಯಾಲಿಟಿ ಶೋ ಅವು ಬೇತೆ ಉಲತ್ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸ್ಎಲ್ ಮೂಜಿ ಮೂಲ್ ತಿಕ್ಕುನಂಚಿನ ವಿಚಾರದಾದ ಬಂಡಿನ ತೆಲಿಕೆ ಅಂಡ್ ತೆಲಿಪಾರ ಇನಿ ಬರ್ಪುನಂಚಿನ ತಂಡ ಆ ಒಂಜಿ ತಂಡದ ಪುದರದ ಪಿರವು ತೆಲಿಕೆದ ಇತಿಹಾಸ ಉಂಡು ಖಂಡಿತವಾದ್ಲ ಆ ಒಂಜಿ ತಂಡದ ರೂವಾರಿನ ಪುದರ ಪಣ್ಣಗ ನಿಕ್ಲೆ ಗೊತ್ತಾಗ್ಬಿಡು ನೀ ಏತು ಮಲ್ಲ ಮಟ್ಟಡು ತೆಲ್ಪಾವಾರ ಪಣ್ಣದು ಖಂಡಿತವಾದ್ಲ ಈ ಒಂಜಿ ಸಂಜಿಕೆನು ಸುರು ಮಲ್ಪನೆಗೂ ತುಂಬು ಸುರುಕು ನಮ್ಮ ಈ ಕಾರ್ಯಕ್ರಮದ ರೂವಾರಿನಗ್ಲೇನು ನಮ್ಮ ಎದುಕೊನುಗ ಸುರುಕಾದ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮ್ಮೊಟ್ಟುಗಲೇರು ಜೋರಾಯಿನ ತಾಟಿ ಬೊಟ್ಲೆ ಅರಣ್ಯ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಚನೆ ನಮ್ಮ ಟಿವಿದ ಗುರುಕಾರ ಆಯ್ನ ಅಂಚನ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ನಮ್ಮೊಟ್ಟುಗಲೇರು ಆರೆಗ್ಲ ಜೋರಾಯಿನ ತಾಟಿ ಆರೆಲ್ಲ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಚನೆ ಒಂಜಿ ಕಾರ್ಯಕ್ರಮ ಇತ್ತ ಬರ್ಪುನ ಅಂಚಿನ ಒಂಜಿ ತಂಡದ ಬಗ್ಗೆ ಅನ್ ಬರೋಡು ದಾಂಡ ದೀಪಕ್ ರೈನ್ ಪಂಡಿನ ದಾಂಡ ಬಹುಶಃ ಗೊತ್ತಿಜ್ಜಂದಿ ನಗಲು ತುಳುನಾಡು ಏರ್ಲೊಪ್ಪಾಯರು ಆರು ಮಸ್ಕಿರಿ ಕುಡ್ಲ ಬಂದ್ಪುನ ಅಂಚಿನ ಒಂಜಿ ಟೀಮನ್ ಪದೊಂದು ತೆಲ್ಪಾಯರ ಬರೋದುಲ್ಲೇರು ಐಕು ದುಂಬು ಈ ಒಂಜಿ ಕಾರ್ಯಕ್ರಮ ಮೂಲ ಇತ್ತು ಒಂಜಿ ಪೊರ್ಲ ಗಂಟೆಡು ನಡಪೋಡು ದಾಂಡ ಕಾರಣೀಭೂತರು ಸುಮಾರು ಜನ ಉಲ್ಲೇರು ಆಗ್ಲಿಕ್ಕೆ ಮಾತ ಸೊಲ್ಮೆ ಸಂದಾವಡು ಸುರುಕಾದ ಖೈನ್ ಪ್ರಾಪರ್ಟೀಸ್ ಸಿಟಡೆಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ನಮ್ಮ ಮೋಕೆದ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಇದು ಬರೋದಿಲ್ಲೇರು ಮಸ್ಕಿರಿ ಕುಡ್ಲ ತೆಲುಪೆರ ರೆಡಿ ಆಲೆ ಅಂಡ್ ಹಿಯರ್ ವಿ ಗೋ ಅನ್ನೊಂದು ಏನು ಎತ್ತಿ ಅನ್ನೊಂದು ಎತ್ಕೋಜೋಡು ಅಲ್ಲಿ ಅನ್ನೊಂದು ದಾದಾಗೆ ಸರ್ ದಾದಾಗೆ ಆ ಜನಕ್ಕೇನು ತೀರ್ನೇರು ಇರ್ನ ಅಮ್ಮೇರ ನಾನು ಆ ಕಡೆಗೆ ನೋಡು ನಿತ್ತೆ ಇರು ಅಲ್ತೆ ಬುಲ್ತೊಂದು ಬರೋದಿಲ್ಲ ಯಾನ್ ದಯ ಬುಲ್ತಿಂದಿ ಇದು ಯಾನ್ ಏರ್ ನಂಬರ್ ಅದ ವಾರ್ಡ್ ಮೆಂಬರ್ ಯಾರು ರಾಜಕೀಯ ವ್ಯಕ್ತಿ ಅಪ್ಪಗ ದಾದವಡು ಬುಲಿಪೇರೆ ಬತ್ತಿ ಜಿಲ್ಲ ಬುಲ್ತಿಲಕ್ಕೆ ಹ್ಯಾಕ್ಟ್ ಮಾಡ್ಬೋಡು ಇರು ನಮ್ಮೇರೆ ಐತೆ ಇರಿಂದ ಅದು ಅಂಚ ಬೀಳ್ತದ ಬಂದು ಅಂಚೆ ದಾದ ಗೊತ್ತಾಯ್ತಾ ದಾದ ಆಯಿಂದದ ಆಯಿಂದದ ಅವನು ತೀರ್ನೇ ಚಂದ ಓ ದೇವರ ದಾದ ಪನ್ಪ ಲಾರ್ಡ್ ಅಡಿಕೆ ಬುಟ್ಟಿಗೆ ಸೇಕರಣೆ ಲಾರಿ ಅಡಿಕೆ ಲಾರಿ ಮೋಣದ ಮಿತ್ತಿಲೆ ಪಾಸ್ ಆತನಿಗೆ ಎಂಚ ಆವತ ಎಂಚ ಆವಂದವರ ಬೋರ್ ತೂಪನ ಬಚ್ಚು ಎಂಕೆಲ್ಲ ಬೇಲೆ ಉಂಡು ಬೇಲೆಚ್ಚಿಂದ ಬೇಲೆಚ್ಚಲ್ಲ ಧರ್ಮಗುರು ಏರ್ ಮಾರೆಂಬಿ ಯಾನ್ ಗೋಪಾಲ ಆಯ್ತಾ ಅಂದ್ರು ಇತ್ತದಾದ ವಿಷಯ ಗೊತ್ತುಂಡ ಇಲ್ಲೊಂದೇನಾ ಇಲ್ಲೊಂದು ಹಿರೇ ಗೊತ್ತಿಜಿ ಎಗ್ಗೆ ಜೋತುಪುನು ಆ ನೀನು ಓಟ್ ಕೇಂದ್ರ ಬೈತೇನೆ ಎದಕ್ಕೆ ಬೈತೇನೆ ಅವು ಇರ್ನತ್ತು ಆ ರಾಜಕಾರಣ ವ್ಯಕ್ತಿಗಳು ಅಂತಾನೆ ಓಟು ಕೇಂದ್ರನೇ ಬರ್ಪುನು ಬೊಕ್ಕ ಜಿತ್ತಿನಾಗೂ ಬಿರ ಓಟು ಕೇಂದ್ರನೇ ಬರ್ತೀನಿ ಒಬ್ಬ ಸತ್ತ ಅವತ್ತಿ ವಿಷಯ ಎಂಚ ಗೊತ್ತಾಯ್ತು ವಿಷಯ ಎಂಚ ಗೊತ್ತಾಯ್ನಿಂದ ಕಾಂಡ 5 ನಾನು ಎಸ್ತ ಇಲ್ಲ ಅಕ್ಕಾಯ್ನಂತ ಇರ್ ಜೈಲ್ದಿತ್ತಾರೆ ಯಾನ್ ಎನ್ನ ಇಲ್ಲಡಿತ್ತೆ ಎಸ್ಐ ಇರ್ನಿಲ್ಲ ಅಲ್ತೀರಿ ಆರನ್ನ ಇಲ್ಲಡಿ ಯಾನ್ ಎನ್ನ ಇಲ್ಲಡಿ ಮಾರ ಇರ್ನ ಬಿಡ್ದು ಅಲ್ಪಡ್ದು ಲಕ್ಕ ಇನ್ನು ಏರ್ ಮಾರಂಬಿ ಯಾನ್ ಗೋಪಾಲ ಆಯ್ತಾ ಹುಡು ಇಂಚ ಎಸ್ಐ ಫೋನ್ ಮಂತ ಲಕ್ಕೈನಿ ಫೋನ್ ಲಕ್ಕ ಇನ್ನು ಇಂಚ ಮೆಂಬರೇ ದಾದ ಇರ್ನ ರಟ್ನೆ ವಾರ್ಡ್ ಸೇಕರಣೆ ಲಾರ್ಡ್ ಅಡಿಕೆ ಮುದ್ದು ತೀರ್ ನಿಂದು ನನ್ನ ಬೇರ ಕೂಡ ಇಲ್ಲದ ಕ್ಲಂಜ್ ವಿಷಯ ಎತ್ತವಚ ಐಕ್ ರಪ್ಪ ಬತ್ತೀನಿ ಬಣ್ಣ ಗೀತಿಕೆ ಒರ್ರಿಯ ಬರ್ಪು ಉಡ್ಚಿ ನಡ್ಚೆ ಮಾಡ್ಲಿಕ್ಕೆ ಬತ್ತೀನಿ ಇತ್ತೆ ಇಂಕ ಒಂಜೇ ಒಂಜಿ ಮಂಡೆಚ್ಚ ಗೋಪಾಲ ಇತ್ತೆ ಆಡ್ ಹಾಕ್ಲೆ ಇಲ್ಲದ ಕ್ಲಂಜ್ ಎಂಚ ಫನ್ಪುಣ ವಿಷಯ ಫನ್ಪುಣ ಸೇಕರಣೆ ಲಾರ್ಡ್ ಅಡಿಕೆ ಗುರ್ತಾಯ್ತೀರಿ ಹೆಂಗ ಮದ್ಮೇಲೆ ಪೇರೋಪು ನಮ್ಮ ಸೈತಿನಂದತ ಹಾಕ್ಲೆ ಇಲ್ಲದ ಜನ ಮರೆ ಸೈತಿನ ಅಂಚ ಬಂದ್ರೆ ಪೂಜಿ ಒಂಜಿ ಮರಡದ ಸುದ್ದಿನ ಎಂಚ ಪನ್ನೋಡು ಬಂಡ ನ್ಯಾಕಡು ಪನ್ನೋಡು ಐಕೊಂಜಿ ಒಂಜಿ ವಿಷಯ ಉಂಟಾಯ್ತು ಬಂದ್ರೆ ಎಂಚ ಒಂಜಿ ಒಟ್ರಾಸಿಲ ಆಗಿದ್ ಬಂದ್ಪಡ್ತು ಇರ್ನ ಇಲ್ಲದ ಸೈತೇದು ಐಕ ಇಂಚ ಬಂದ್ಪುಣ ಬಂಡ ಮೆಲ್ಲ ಇತ್ತೆ ಸೈತೇರ್ ಆರು ಸೈತೇರ ಸೈತಿಜೇರ ಅಂಚ ಗೊತ್ತೇರಲ್ಲ ಎಂಚ ಬನ್ನೋಡು ಇತ್ತೆ ಸೇಕರಣೆ ಸೈತೇರ ಅಜ್ಜ ಆ ಜನ ಸೈತನು ಮಾರ ಆರು ಸೈತೇರ ಬಣ್ಣ ಸೈತೇರಂದೆ ಬನ್ನೋಡುತ್ತಾ ಏರಿ ಎಂಬಿ ಯಾನ್ ಗೋಪಾಲಕ್ಕ ಇತ್ತ ಎಂಚ ಪನ್ಪುಣಿ ಗೊತ್ತಾಯ್ತಾ ಯಾನ್ ಎಂಚ ಬಂದವರ ತೋಜಗ ಅಕ್ಲೆ ಇಲ್ಲ ಶೇಖರಣ್ಣ ಓ ಶೇಖರಣ್ಣ ಮುಳ್ಳು ಮೆಂಬರ್ ತೀರಿಯರು ಏರಿಯ ಮೆಂಬರ್ ಏನತ್ತೆ ನನ್ನ ಬೊಕ್ಕೆಂಜಿನಿ ಶೇಖರನ್ನೇ ತಲ್ಲ ಆಡ್ದಾಡ್ ಕೂತ ಆಯ್ತೀನಿ ಹೆಂಗ ಮಾಡಿ ಆಡಿ ತೆಂಕ ತತ್ತನೆ ಬಂಕ ಆತನ ಕೊಂಚ ಓಕೊನಲ್ಲೆತ ಆರು ಓಪನ್ ಇಪ್ಪೇರಿ ಅವ್ ನಮಗ್ ಕೇಂದಿಜಿ ಹೌದಾನೆ ಪುನಃ ಎಲ್ಲ ಕೊಡಿದ್ದ ಅಂತಿನ ಕೇಂದ ಅಕ್ಕ ಅಕ್ಕ ಮನಿ ಪೂಜೇರು ಆರ್ಲ ಪೋಯರ ಪುನಃ ಯಾರ ಎಲ್ಲಕ್ಕೂ ಪೋಯರ ಅಂಚತ್ತು ಇತ್ತೆ ಏರಿಯಾಗಳ ವಿಷಯ ಗೊತ್ತಾಜಿ ಎಂಕಲ ನಿಕ್ಕಲ ರಡ್ಜನಕ್ಕೆ ಮಾತ್ರ ವಿಷಯ ಗೊತ್ತಾತೀನಿ ಅಕ್ಕಲಿತ್ತೆ ಊರಿನ ಪೂದು ಪೇರು ಇದು ಯಾನಿಗೇನು ನಮಗ್ ಬಣ್ಣ ಪುನಃ ಕಾಣಕ್ತೋಲೆ ಏ ಗೋಪಾಲ
ರಿಕ್ಷು ಡೇರಾ ಬತ್ತೀರಿಯ ಬಲಿಪು ಕಣ ದೇ ಬಲಿಪುಂದೆ ನಾನು ಬೊಂಡ ಅಂಡಿ ಅರವತ್ತಿನ ಆಂಜ ಅವಸ್ಥೆನೆ ಬೊಂಡ ಗಂಟು ಏರು ಪುಂಜ ವೈರಿಯ ಪುಂಜ ವೈರು ಪುಂಜ ಶೇಖರ ನನ್ನ ಮಗಳು ಓ ಒಂದು ಶೇಖರನ ಮಗಲ ಓ ನಮ್ಮೇರ ಸೈತಿನತ ಅರ್ನ ಗುರ್ತುಂಡು ಅಮ್ಮನ ಗುರ್ತೈತಿ ಇದು ಖಾಲಿ ಪುಂಜನಗ್ಲೆ ಓಟುಡೆ ವಿನ್ನಾತ ನಸಿತ ಪುಂಜ ಬನ್ನಗ ಒಟ್ರಾಸಿಲ ಹಾಕಿಚ್ಚು ಒಟ್ರಾಸಿಲಾಗಿನ ಅರ್ಗೆ ತಂದೆ ದೀಪಿದೇರ ಮೇಲ್ ಗತ್ತ ಬನ್ಯಾನು ಈ ವಿಷಯನ ಪತ್ತೊಂದು ಒಟ್ರಾಸಿಲ ಹಾಕಿಡ್ಚಿ ಅವಿ ನೆಂಚ ಪನ್ಪುಣ ನ್ಯಾಕ್ ಬರ ಅಂತ ಹೋಜವೆ ನಿಕ್ಕೆ ಮದಿಮೆ ಆತಂಡಿ ಕಂಡನಿದು ಬೇಡ ಐತೆ ಅಂತ ನೋಡಿತೆ ಇರೆ ಗೊತ್ತಿಪ್ಪಡು ಬನ್ನಿ ಈಚ ಬನ್ನಿ ಈಚ ಬನ್ನಿ ಒಂಜಿ ಓಟುಲು ಆರ್ದಡಿಗೆ ಪೂರ್ತಿ ನಕ್ಕಿ ಅದು ದಾಲೇಜ್ ಆಯ್ಗೇನಿ ಓಟು ಬತ್ತ ಲಾರಿಡ್ ಬರ್ಪಾತ ದಾಲೇಜ್ ಇಂಚನೆ ಹತ್ತೀನಿ ಇಲ್ಲ ಡೇರ್ ಲಿಜ್ಜರ ಇಲ್ಲಡಿ ಇರ್ಲಿಚ್ಚೇರಿ ಪಣೇನ ಹೋದನೆ ಎಂಗ್ಲ ಸಂಬಂಧ ಡಜಿ ಮತ್ಮೆ ಅಂಚೆ ಯಾನ್ ಕೋಡಿ ಹೋತೆ ಐಕೆ ಇಂಕ್ಲ ಏರ್ ಲೆಪ್ಪನ ಗಲ್ಪ ಏರ್ ಲಿಜ್ಜೇರಿ ಇಂದು ಯಾನ್ ಬತ್ತಿನೇ ಗೊತ್ತನೆ ಎಂಗುಜಿ ಲೈಟ್ ಹಿಡಿತಿಗಲೆ ಬೇನೆ ಓ ತಿಗಲೆ ಬೇನೆ ಒಂದು ನಂದುಲ ಬೋತು ಅಂಚ ಬೋಡಿ ಮಿಚ್ಚನದಲ್ಲ ಬೇನೆ ಅವ ಜಸ್ಟ್ ಗ್ಯಾಸ್ ಇಡು ಗ್ಯಾಸ್ ಇಡಿಗೆ ಬೇ ಈ ಫ್ಯೂಸ್ ಬೋತು ಇಂದು ಐಕೆ ಪಪ್ಪು ಪುನು ಆ ಕುಟ್ಲಾಡು ಪಪ್ಪ ಕುಟ್ಲಾಡು ಪುನು ಕುಟ್ಲಾಡು ರಿಕ್ಷಾ ಲಾರಿ ಆತ ಅತ್ತ ಪರೀಕ್ಷಾ ನಾರ್ಯತೆ ಇರ್ ಬನ್ನಿ ಅತ್ತ ರಿಕ್ಷೆಯೇ ಬೇ ಇರೇ ನಡ ಸುಳ್ಳೇ ಬನ್ನಿ ಉರಂಡೆ ಬಂದು ಲಾಗಿ ಸೈಪನು ಆ ಏನಿನಿ ಆ ಒಂದು ಲಾರಿ ಡ್ರೈವರ್ ಅಂದು ಅತ್ತ ರಿಕ್ಷಾ ಡ್ರೈವರ್ ರಿಕ್ಷಾ ಡ್ರೈವರ್ ನನ್ನ ವಯಸ್ಸಲ್ಲಜ್ಜಿ ನನ್ನ ವಯಸ್ಸಲ್ಲಜ್ಜಿ ಅತ್ತ ಎಂಕ ವಿಷಯ ಗೊತ್ತಾವಡು ನಿಖಿಲ್ ಬತ್ತಿಂದಾನೆ ದಾಲಜ್ಜಿ ಪುದರೆಂಚ ಏನೆನ್ನ ಎನ್ನ ಮಾಲತಿ ಮಾಲತಿ ದಾದ ವಿಷಯ ಗೊತ್ತುಂಟಾ ಪಪ್ಪ ಕುಟ್ಲಾಡದಿತ್ತು ಪುನು ಅವು ಏನಿ ಕಾಣಂಜಿ ವಿಷಯ ಅಂದ್ರೆ ಈ ಮನಸ್ಸು ಒಂಚೂರು ಗಟ್ಟಿ ಮಂತ ನೋಡು ನಾ ಪನ್ಪುಣ ದಾಲಜ್ಜಿ ಅಂಚದ ದಾಲಜ್ಜಿ ಮದುವೆ ಬೋಡಾತ ಮನಸ್ಸು ಗಟ್ಟಿ ಬೊಕ್ಕತ್ತ ಈ ರೆಂಚಿನ ಮಂಡ್ರನ್ನು ಇನಿ ಕಾಂಡೆ ಪಪ್ಪ ಮಾರ್ಕೆಟ್ ಅಲ್ಪ ಫೋನ್ ಆಗಕ್ಕೆ ಅಲ್ಪ ಮಸ್ತ್ ಜನ ಇತ್ತಿರಪ್ಪ ಇದು ಅಂಚನ ದಾಲಜ್ಜಿ ನೇರ್ ಫೋನ್ ಪುನಗ ಅದೇಗೆ ಅರೆ ಕೊಂಚ ಏತು ಸರ್ತಿ ಬಂಡ ದಾಗಿಂತ ಮರ್ಯಾದೆ ಪೆರುಗೊತ್ತಬುಜಿ ಈತ ಮಲ್ಲೊಂಜಿ ಮಗಲುಂಡು ನಲ್ಲರಿಗೆ ಈ ಬುದ್ಧಿ ಬೋಡ ಪೊನ್ನಂತದು ವಿಸಿಲ್ ಬಟ್ನತ ವಿಸಿಲತ್ತ ವಾರನ ಉಸುಳೆ ಬೋತುಂಡು ಅಮ್ಮ ಸರ್ ಅನ್ಕೊಡ್ಚಿ ವಿಸಿಲ್ ಅತ್ತಮ್ಮ ಮಾಲತಿ ದಾದ ವಿಷಯ ಗೊತ್ತುಂಡಾ ಇನಿ ಕಾಂಡೆ ಪಪ್ಪ ಮಾರ್ಕೆಟ್ ಇತ್ತೀರಾ ಕೊಂಚ ಲಾರಿಂದ ಅಲ್ಪ ಮಸ್ತ್ ಜನ ಉಳ್ಳೇರ ಆತು ಪೊರ್ತನಾಗ ಮೇರೆಗೆ ಎಂಚಿನ ದಾನ ಪ್ರಾಯಲ ಆಂಡತ್ತ ದಾದ ವಿಷಯ ಅಂದೆ ಗೊತ್ತಿ ಜಡೆಗೆ ಏಪೌದು ಇನಿ ಬಲ್ಪುಗಿ ಇನಿಯಾ ಏರಿಗೆ ದಯ ದಾದ ಕಿಸ್ಕುರ್ನಿ ಇಷ್ಟು ಕೊರಿಯ ರೈಟ್ ಮುಸುಂಟೆ ಇತ್ತಿನ ತೈತ ಮಿಟೆ ತಟ ಇರ್ಬೋದು ಕಿಚ್ಚತ್ತು ಮಾಲತಿ ನಾಲಜ್ಜಿ ಬಕ್ಕೆಗೆ ಎತ್ತಿಗೆ ಆಪ್ನಿಯೇ ಅವಳು ಪುನಃ ಕುರಿಯೋ ಒಂದು ದಾದ ಗೊತ್ತನಾ ಇನ್ನು ಕಾಂಡೆ ಮಾರ್ಕೆಟ್ ಜನಪುರ ಎತ್ತೇರ ಆತು ಬರ್ತಾನ ಲಾರಿ ಬರ್ತನ ನಿನ್ನ ಪಪ್ಪ ಲಾರಿ ತಡಿಪುರ್ನ ಅಂಚತ್ತು ಅತ್ತೆ ಈ ರೇನ ಬನ್ಪರವ ಹೆಂಗ್ ಕೊಂಜಿಲ ಅರ್ಥ ಬುಜಿ ಒಂಜಿ ಅರ್ಥ ಆಗ್ಲಿಕ್ಕೆ ಬಂತೋರ್ ನೆಟ್ಟೆತ್ತಲು ಇನ್ನು ನಿನ್ನ ಕಾಂಡೆ ಪಪ್ಪ ಅಲಕ್ಕ ಕ್ಲೋಸು ಬ್ಲೌಸಾ ಬ್ಲೌಸ್ ಆತ ಲಂಗ ಈ ನಮ್ಮೇರಿ ನೀ ಲಾರಿ ತಡಿಪುರ್ ಸಾಯ್ತೇರಿ ಬತ್ತಜ್ಜಿ ಏರೇ ನಮ್ನೆ ಬತ್ತಜ್ಜಿ ಅತ್ತ ನಿಂತಿನಿ ಪರರ ಸೊತ್ತು ಭಾಷಣ ಪುಂಜಿ ಪುಂಜಿ ತಲೆ ಬರುದುಂಟು ಯಾನು ಬತ್ತುಲಿ ಯಾನು ಮೆಂಬರ್ ಅತ್ತ ಮುಲ್ತ ಮೆಂಬರ್ ಅಲೆ ಅಲೆ ಯಾರು ಬತ್ತೀನಿ ಎಂಕಲ ಬರ್ತಾರೆ ತೋಟು ಉಂಟು ಮಾಲತಿ ಒಂಜಿ ಗ್ಲಾಸ್ ನೀರು ಕಣಪೋ ಒಂಜಿ ಗ್ಲಾಸ್ ನೀರು ಕೊಡ್ಲೆ ಅರಡದಗೇನು ಆರ್ಮೇ ಇಲ್ಲ ಗತ್ತೆ ನಾನು ಓಡಿ ಒಂದು ಬಗ್ಗುನು ಒಂಜಿ ಗ್ಲಾಸ್ ನೀರು ಕಣ ಪಾಯ ನೀರು ಕೈ ಬಿಡ್ಲಿ ಎಂದೆ ಎಂದೆ ಮೈರು ಒಂಜಿ ಗ್ಲಾಸ್ ನೀರು ಪರ್ಸವಲ್ಲಿ ಇರೋಲ್ಲ ಅರ್ಧಕ್ಕೆ ಒಂಜಿ ಗ್ಲಾಸ್ ನೀರು ಕಣ ಪಾಯ ಏರ್ ಮಾರೆಂಬಿ ನಾನು ಗೋಪಾಲ ಆಯ್ತಾ ಚಕ್ಕಿ ಪಾಯ ಒಂದು ಬೈದೇನ ನನಗೆ ಅಟ್ಟದಲ್ಲಿ ಬರ್ದಿರು ಹೋಯ್ತು ಅಂತೀನಿ ಚಕ್ಕಿ ಪಾಯರ್ ಮಾಲತಿ ದಾಲ ಆತಿಜಿ ಲಾರಿಗೆ ದಾಲ ಆತಿಜಿ ಆಯ್ತಲ್ಲ ಟೈರ್ಡ್ ಒಂಚೂರು ನೆತ್ತಿರಾತಂದೆ ಈ ಹೆಂಚಿನ ಪಾತ್ರೆ ಹಿಡಿದು ಗೊತ್ತಾಗ್ಲಿ ವಕ್ರತುಂಡ ಮಹಾಕಾಯ ವಕ್ರತುಂಡ ಭಜನೆ ನನ್ನ ನೀರಿ ತಲಿಪ್ಲೆ ನೀರು ಬರ್ನಿ ಸಾವು ಅವು ಏರ ತರೆ ತಿರ್ಗದ ಬೂರ್ ನೈ ರಪ್ಪ ನೀರು ನೋಡಿ ಜನ ಯಾಂಬೂರು ನಮ್ಮ ಮಡೆ ನೀರು ಡೇಲ್ ಹಾಕೊಂಡವು ಮಾಲತಿ
ಆಯ್ದಕ್ಕೆ ಬರ್ನೀರಿ ಅಲ್ಲ ಮೇರು ఒక ఈరు నమ్మేరు ఉంది చెప్పు మెంబర్ నమ్మేరు చెప్పండి ಮೆಂಬರ್ ಎನ್ನ ಅಮ್ಮೆರಿ ಎನ್ನ ಅಮ್ಮೆರಿ ಅಂದ ಮಾಡಿ ಕುಳ್ಳಿ ತೈಕ್ ಹೊರಗಿಂದ ದಾದ ಸಮಾಧಾನ ಮನ್ಪು ಒಂದೈತೆ ಇನಿ ನಿನ್ನ ನಮ್ಮಿರು ಎಲ್ಲ ಆಯ್ ನಮ್ಮಿರು ಎಲ್ಲ ಜಾಯ ನಮ್ಮಿರು ಇಂತ ಸೈತ ಒಂದು ಎಪ್ಪೇರಿ ఈరు నమ్మేరు సీజన్ 4 కైపున్నా సమాధాన మన్పును మారి సమాధాన మన్పును ఆంట మైక్ దాదా అనిపేరాపుండు ఆండి ఇత ఈదయ్య ఇక బులిపును ఈదయ్య ಅಲ್ಲ ಆಯ್ ತಿಳಿಪುನಿಯ ದಾದೆ ಎಂಜಿನ ಪೂರ ಆಕ್ಟಿಂಗ್ ಪಕ್ಕಡೆ ದಾದಲ್ಲ ಅಮ್ಮೆನ ಗಂಟಿ ಪೋಡು ಪೂರ ಪಕ್ಕಡೆ ಅಯ್ಯೋ ಅವ ಆಕ್ಟಿಂಗ್ ಅತ್ತಮ್ಮ ಅಮ್ಮೇರ ಸೈತಿನತ ಬುಲಿಪೆರ ಬರ್ಪುಂಡು ಅಮ್ಮೇರ ಸೈಪುನಾಗ ಏರ್ ಬನ್ನೆ ಬರಿತೆಲ್ಲದಾಗ್ಲ ನಾ ಅಮ್ಮೇರ ಸೈನಾಗ ಆಕಲು ಬುಲ್ತಿನೇ ಐತೇನು ಓ ಐತೆ ಅಂಚವನ್ ಪುನ ಆ ಅಕಲು ಅವ ಎಂಚ ಗೊತ್ತ ಸ್ವಂತ ಅಮ್ಮೇರಾಂಡ ಮಾತ್ರ ಬುಲಿಪುನು ಸ್ವಂತ ಅಮ್ಮೇರ ಆಯ್ತು ಅಕಲು ಬುಲ್ತಿಚೇರ್ ಬಣ್ಣತೈ ಅಕಲೇಪ ಬುಲಿಪೆರ ಗೊತ್ತುಂಡ ನಿನ್ನ ಅಮ್ಮೇರ ಸೈನಾಗ ಪಣ್ಣೋಡು ಇದನ್ನ ಎಂಕುಲ ಗೊತ್ತಾವಡೆ ಮೆಂಬರ್ ಹೆಂಗಿದ್ರಿ ಒಂಜೇ ಒಂಜ ಅಮ್ಮೆರ್ಲ ಇದಿಲ್ಲ ತಡಿ ಇಪ್ಪತ್ತೈದು ಮೇರೆಗೆ ರಾಟುಂಡು ಒಂಜಿಗೆ ತನ ಓಕೆ ಎಂಚಿನಿ ಮಾಕಿದಾಗಲೇ ರಾಟ ಅಮ್ಮೆ ಉಂಟು ಆಂಡಿತೆ ಸಮಾಧಾನ ದಾದಾನ ಪೆರ ಅಚ್ಚತ್ತಿ ಮೆಂಬರ್ ಬಕ ಕೋಡೆ ರಾತ್ರಿ ಊಟ ಏತು ಸರಿ ತರ ಗೊತ್ತುಂಟು ದಾದನ ದೇವಿ ಕೋಡೆಯನ್ನು ಮದ್ವೆ ಇಲ್ಲಡೆ ಬಿದಟ್ಟಗ ಬಂಡೇರು ಮಗಳು ಎಲ್ಲ ಯಾಳ ಮದ್ವೆದಡಿ ಬರ್ಕ ಮದ್ವೆದು ಬಣ್ಣಗ ಒಟ್ಟಿಗೆ ಬರ್ತಾನೆ 500 ರೂಪಾಯಿ ಕಾರ್ದಿ ಎಲ್ಲ ಕೊಡ್ತಿರ್ತಾರೆ ಒರ್ಕೆ ಮದಿಮೆ ಓಡಾತಿ ನಾನು ದಾದಾನ ಆಪ್ ನಾನತ ನನ್ನ ತರದಾದ ಅಂದ ದಾದನ್ ಪುನು ಕವರ್ ನೇರಿಡಲ್ಲ ಕೊರ್ತು ಕಡ ಪುಡಡತ್ತೆ ಎಂಚಿನ ಮನೆ ಇದನ್ನ ಅಮ್ಮನವೇ ಇತ್ತ ಪ್ಯಾಕ್ ಆದ ಕವರ್ಡ್ ಬರ್ಪುಂಡು ಪುನಃ ಮದಿಮೆದ ಕವರ್ದಿ ಒಂದನ ಮಂಡೆ ವೆಚ್ಚ ಆಂಡಿತಿ ಸಮಾಧಾನ ಪೋಡು ಇತ್ತೆ ದಾದ ಗೊತ್ತದ ಇಂಚಿನ ಲಾರ್ದ ಮಿತ್ರಿಗೆ ಪಾಸಾತೀನಿ ಲಾರ್ದ ಪುನಃ ಹೋಯ್ತಾ ಇಟ್ಟಿದ್ದು ಪಾಸಾತೀನಿ ಲಾರ್ದ ಮಿತ್ತ ಪಾಸಾಪುನ ಎಂಚಿನ ಬಾಲವು ಲಾರ್ದ ಅಕ್ಲ ನಾವು ಇತ್ತು ಮಾತಾಡ್ತೀವಿ ಅಲ್ಲ ನಿನ್ನ ಅಮ್ಮೇರ ಮಿತ್ತಿಡು ಪಾಸಾತನಿಗೆ ಲಾರಿ ಮೋನೆದ ಗುರ್ತ ದಿಕ್ಕುಜಿಗೆ ಹಾ ಅಪ್ಪಗ ಪೀರ ಬರ್ತೇನೆ ದಾದ ಗೊತ್ತದ ಒಂಜಿ ಫೋಟೋ ಉಂಡ ಫೋಟೋ ಈತ 4 ಜನ ಬನ್ನಗ ಅಕ್ಲಿಗೆ ಪುನತ ಮೋನೆ ದಿಕ್ಕು ಜತ ಒಂಜಿ ಫೋಟೋ ಐತನ ಕನ ಪೋ ನಿನ್ನ ಪಪ್ಪನ ಬಕ್ಕ ಎನ್ನ ಪಪ್ಪನ ಹೋ ಈದಯ್ಯ ಮಂಡೆ ಚಡುಪುನು ಕಾಲೇಜ್ ತೀರ್ನ ಶೇಖರಣೆಗಳು ಎಂಕಲು ಒಂಚೂರು ಎಡವಡೈತು తీర్న సేకరణకి ఎడవడు అయ్యి ఐకదాయ మండే చనుపును ఇతే జోకులు ఇచ్చారా అవి ఏత్ కాసు ఎంచిన పని యాన్ మెంబర్ అది అంత ఎత్తు రూపాయ ఏత్ కాసు బకా బకా వచ్చి బుడ్లే ఇటు పోయిరత అంచ బుట్ట అప్పుడు కాసు ఆవిడ ఎంచిన బుడ్రే బుజ్జి మారించా బుడ్లేప్ప తొందరగా ಬುಡಿಯ ಈ ಬುಡಿಯ ತಿತೆ ಏತ್ ಪಣ್ಣವು ಏತ್ ಕಾಸೇತ್ ಗೋಲ್ಡ್ ಇತ್ತದ ಕಾಲಡಿ ಎರಡು ಬಂಗಾರ ಕೊರ್ಪೇರ ಇತ್ತೆ ಏತ್ ಒಚ್ಚಿ ತೊಂದರೆ ತೀರೇರತ ನಾನು ಹೇಳಕ್ಕೆ ತೊಂದರೆ ಜೋಕುಲು ನೋಡು ಏತ್ ಬಾವನಿತ್ತದೆ ನಾವು ಗುಡಂಗಡದವ್ರು ಕುಲ್ಲನಾಗ ಎನ್ನಲೆ ಕೊಡಾರೆ ಗೊಂಜಿ ರಡ್ಡಿ ಗೋಲ್ಡ್ ಫ್ಲಾಕ್ ಸಿಗರೇಟ್ ಕೊರ್ದಿತ್ತೆ ಆಯ್ತು ಒಂಜಿ 24 ರೂಪಾಯಿ ತೊಂದರೆ ಬಿಡ್ಲಿ ಅಂತ ಏತ ಆಪಣ ಹೋಗ್ನು ಇತ್ತಾರ ಪಾಪ ತೀರಿಯರು ಇತ್ತಕ್ಕೆ ಸೈ ಮಾಪ್ನ ಒಂದು ತೂತಗದ ಚಾಯ್ ಒಂಜಿ ನಮ್ಮ 24 ರೂಪಾಯಿ ಬಿಡಿ ಅಂತಂದ್ರೆ 24 ರೂಪಾಯಿ ಆತೆ ಗೋಲ್ಡ್ ಫ್ಲಾಗ್ ಸಿಗರೇಟ್ ಮಲೇಜಿದಲ್ಲಿ ಅವು ಲೆಕ್ಕ ಅಂಚತ್ತವು ನಾನು ಮುರಾಣಿಯ ಬಿಡ್ತೇವೆ ಎಂಚಿನ ಐತೆ ಕೊಲವಂತನೇ ನಾಯಿ ಗಡಪನ ಕೊಲವಂತನ ನಾಯಿ ಗಡಪನಾಯಕ ಹತ್ತು ಮರ ಗಡಪನಾಯಕ ಹಾಂಟಮ್ಮ ಕುಲ್ಲು ಪಲ್ಲ ಎಂಚಿನ ಐಕೆ ಬುಲ್ತು ನಾಪಡೆ ಅಜ್ಜಿ ಸೈಪೇರು ಇತ್ತ ಫೋಟೋ ನಂಚತ್ತು ದೀಪುನು ಫೋಟೋ ನಿಂಚದಿಯು ಅರ್ಜೆಂಟ್ ಇದು ಶೇಖರನ್ನ ಜಾಲಿಗೆ ಬಲ್ಲ ಅಲ್ಪ ತಗೊಳ್ಳಿ ಅಂದೆ ಶೇಖರನ್ನ ಜಾಲಿಗೆ ದೀಪ ಎಂಚಿನಿ ಕಂಡನ್ ಇಂಡಿಯಾ ದುಬೈಡ್ ಏಪಾ ಅರ್ಬೆ ಪುನಃ ಬತ್ತದಾವಡು ಅವಳು ಪ್ರೀತಿನ ಫೋಟೋ ತುಲಗಿ ಚಾಪ ಮಾಡ್ತಾರೆ ಈ ಸೈತಿನ ಅವಳು ಸೈತು ಬಲ್ಲ ಅಂತ ಅವ್ರು ಸೈತಿನ ಎಷ್ಟು ಮಕ್ಕಳ ಕೊಡೋರು ಸೈತಿಲಾಗ ಅಂತ ಫೋನೆ ಆ ಲಾರ್ದರಿಗೆ ಪೂರ್ಣಗೆ ಎಂಚುಪ್ಪುಯ ಅವು ಲಾರ್ದರಿಗೆ ಪೂರ್ಣಗೆ ಒಂಜಿ 2 ಸೆಕೆಂಡ್ ತುಂಬುದು ಎತ್ತಲಾಗೆ ಜಾವು ಲಾರಿ ಬರೋದು ನ್ಯಾನಿ ಸರ್ತಿ ಬಾಯ ಅಂತ
ಪಾಪ ಅಕ್ಲಿ ಬೇಜಾರು ಹಿಡಿತಾರದ ಊಟಿ ಕಂಟ್ರೋಲ್ ಮಾಡ್ಕೊಂಡು ಸಾಮೇನ ಹೆಂಚಿನ ಮದಿಮ್ಮೆನ ಮೋನೆಗೆ ಓಡೆ ದೊಂಬು ಬೂರ್ನು ಮೋನೆದ ವಿತ್ತೇತ ಟೈರ್ ಪಾಸ್ ಆತನಿ ಮೋನೆಗೆ ಬುರಂದಿ ಸಾಮೇನ ಏತ್ ಬಿಡು ಸಾಮೇನ ಏತ್ ಬಿಡು ಸಾಮೇನ ಏತ್ ಬಿಡು ಒಂಜಿ ಸಾಮೇನ ಪಂಡ ಒಂಜಿ ಈತ್ ಬತ್ತದ ಅಡೆ ಬತ್ತದ ಇದೇ ಬತ್ತ ಈ ಮೋನೆದ అమ్మేరిన కూలిద సెట్ పోనగా ఫోటో తెచ్చిన అది ఇప్పుడు పోలే ఆ ఫోటోగ్రాఫర్ ఉంచు తెలిపిలే ఏంది పన్నది ఇప్పుడు అవికి తెలిసినాం ಅವ ತೋಟ వచ్చి ಏರಗಣ ತೆರಿಪಾರುಂಟಾ ಏರೆಗೆ ಏರೆಗೆ ಜೋಕ್ಲು ಏನಕ್ಕೆ ಕೊಡ್ತಿಲ್ಲಲೆ ಏನ್ ಚಪ್ಪದರಿಂಚ ಭಾರತಿ ಭಾರತಿನ ಮಿಗ್ದಿ కొంచెం నగలే పూర ಗೊತ್ತುಂಡು ಇತ್ತ ಅಲ್ಲ ನಂಬರ್ ಉಂಟಾ ನಂಬರ್ ಮನಿಗೆ 9495 18 308 ನನ್ನ ಒಂಜಿ ನಂಬರ್ ನೋಡು ಒಂಜಿ ನಿಮಿಷ ಇದ ಎರಡು ಬನ್ಪುನು ಮತ್ತೆ ಏನಂಡ ಭಾರತಿ ಒಂಜಿ ನಂಬರ್ ಇದ್ದ ನಂಚು ಈ ಆ ಒಂಜಿ ನಂಬರ್ ಮೇಲೆ ಎನ್ನ ಕೆಬಿಟ್ ಬನಿಗೆ 8 ಎರಡು ಬನ್ಪು 10 ಸರ್ತಿ ಮಲ್ತನ ದಿಕ್ಕೋಲತ ಹಲೋ ಹಲೋ ಏರು ಬಿಳಿ ಪುಚ್ಚಿ ಬನ್ನಿ ಈ ಸಮಾಧಾನ ಸಮಾಧಾನ ಹಲೋ ಹಲೋ ಏರು ಭಾರತೀಯ ಯಾನೇರು ಗೊತ್ತಾಯ್ಜಿ ಅಲ್ಲೇ ಆತ್ಮಕ್ಕ ಮರತದ ಅಂಡಲ್ಲಿಗೆ ಗೊತ್ತಾದ ಊರು ನಿನ್ನ ಗೊತ್ತಿಜಿ ಹೆಚ್ಚಿದೆ ವಾಯ್ಸಲ್ಲ ಗೊತ್ತಾಯ್ಕಿಜ ಒಂಜಿ ಕ್ಲೂ ಕೊರ್ಪೆ ಏನ ನಿಧಿ ಊರ್ದಕ್ಕ ಸೇರಿದ ಮಾತ ಇಂಥ ಬಾತೆರ್ನ ಗೊತ್ತಾವೇರು ಎಂಚಿನ ಮರಣದ ಬಲ್ಲಿ ಅಂಚ ಗೊತ್ತಾಯ್ತ ಯಾನ ಮೆಂಬರ್ಯ ಇತ ಓಳು ಪುಣ್ಯ ಭಾರತಿ ಕುಲಶೇಖರಡ ಇದು ಅಲ್ಪ ಜಾಗಿಗೆ ತುಂಡು ದೇ ಈ ನಮ್ಮೇರು ಲಾತರಿಗೂ ಸಾಯ್ತೇರಿ ಯಾ ಪಾಪ ಅನ್ಪುನಿಯೇರಿ ಅಲ್ಲ ಪೂರಿ ಅಲ್ಲ ಅಂತ ಬೂರಾಡಿ ಒಂದು ಗೊತ್ತಾದ ಬೊಕ್ಕಾಡಿ ಬೈ ಮತ್ತೆ ಇಂಚಿನ ಮೂಲ ಮರಣದ ವಿಷಯ ಬಲ್ಲೆ ಬಂಡ ಮುಲ್ಲ ಜಾಗದ ವಿಷಯ ಮಾತಿರ್ಬೇರಿ ಆಡಿತ್ತ ಬೇತೆ ಏರೆಗೆ ಬಂದ್ರಂಡ ಏರೆಗೆ ಮಾಮೂನ ನಂಬರ್ ಉಂಡಾ ನಂಬರ್ ಇಜ್ಜಿ ಪಕ್ಕ ಡೈರಿ ಡುಪ್ಪೋಡು ಪಕ್ಕ ಡೈರಿ ಹೋಗೆ ಕನಗೆ ಹೋಗೆ ಬುಳಿ ಪಣತ್ತು ಪೋ ಉಳೆ ಪೋ ಹೌದು ಎಂತ ಪೊಡಿ ಅಂಜಿ ಒಂಜಿ ಅಮ್ಮೇರ ಸೈತೇರ ಮನ ಒಂಜಿ ಚುರುಕು ಬಿಡು ಇಲ್ಲ ಎಂಚ ಪೊಡು ಒಂದು ಇಲ್ಲಿ ಎಂಚೆ ಪೊಡು ಡಿಜೆ ಮುನಿ ಬೋಡು ಓ ಚುರುಕು ಎಂಚೆ ಪುನಿ ಅಮ್ಮೇರ ಸೈನಾಗ ದಾದ ಗೊತ್ತೈತೆ ಏನಂಡ ಬರ್ಪನ ಮುಲು ಪೂರ ವ್ಯಾಸ ಆಡು ಇತೆ ಪೂರ ಪಂತ ತಕೋ ಅದು ತಿಳಿಸಿದ್ದು ಬುರ್ದಿ ಅಲ್ಲ ಗಂಡಣ್ಯ ಓಲ ಸಂಬಂಧದಲ್ಲ ಅಂತಲೇ ಸಂಗೀತ ಕ್ಲಾಸ್ ಬರ್ತೀನಿ ಅದಪ್ಪು ಜಾಗ ಅವು ಗಿಟಾರ್ ಬಿರೋದ ಅಂದವಿ ಸಂಗೀತ ಕ್ಲಾಸ್ ದತ್ತ ಮ್ಯೂಸಿಕ್ ಅವು ನಲಿಪನ ಗೊತ್ತಾ ಲೇ ಅವಳು ಅಣ್ಣ ಇದು ಜಾಗೆ ತತ್ತಂದಿದೆ ಒಂದು ಬೇತೆ ಇಲ್ಲಿ ಒಂಚೂರು ಬೇತೆ ಪ್ರಾಬ್ಲಮ್ ಉಂಟು ಮೂಲ ಒಂಚೂರು ಈ ಅಲ್ಪ ಅದು ಪೋಲಿಗೆ ಅಲ್ಪ ಒಂಚು ಹಂಚು ಬೋಲಿ ಇದು ಅಲ್ಪ ಅವಳು ಅನ್ಬೋದು ಕೇಳಿಗೆ ಸಂಗೀತ ಕ್ಲಾಸ್ ಒಂದು ನಾತು ಅವು ಏನು ಕೂಲ್ ದೆಕ್ಕು ಜಂಚನ ದಾದ ನಾತಿನ ಅವತ್ತು ಇನ್ನು ಮರಗಳಪ್ಪನ ನಾತತೆ ನವಿ ನಾತು ಏನು ಇಂಚಿನ
ಎಂಜಿನ ವೇಷ ಎಂಜಿನ ನಿನ್ನ Ini nama ni kalau nak lawan tamunya. Nyanak lagi nyennya semua. Nyennya semua. ಚೇಂಜಸ್ ಓಡಿಗೆ ಏಟು ಚೇಂಜಸ್ ಅಲ್ಲ ನಕ್ಕೆ ನಾಳೆ ಚೇಂಜಸ್ ಆಪುಜೆ ನೀ ಕೈ ಹಿಡಿದು ಸುರುಕೆ ಮತ್ತೆ ಎಂಕ್ಲೆ ನಮಕ್ಕೆ ಅಂತ ಎಂಕ್ಲೆ ಗುರ್ತ ಇಕ್ಕುತ್ತ Oh, nanya mana? Net ini. ಅಜ್ಜ Net ಇಲ್ಲ ini. ಮೆಂಬರ್ಗೆ ಜೋರು ಅಂತಾರೆ ಜಾಗ್ರತೆ ಲಕ್ಕೆ ನಾಯಿ ಅವನು ಏರೇನಿ ಲಕ್ಕೆ ನಾಯಿ ಏರಿ ನೆರ್ಪನೇರೇನಿ ಅಂದ ಮರ ಗಡಪನಾಗ ಲಕ್ಕೆ ನಾಯಿ ಆಯ್ ಒರ್ರಾತ ಬನ್ನಿ ಅವಿಂದ ಆಯ್ 4 ಸರ್ತಿ ಬಂದ್ಪೈ ಅದೇ ನೆರ್ಪುಂದದಿಗೆ Ini mana ini? ಬೇರೆ ಮೆಂಬರ್ ಯಾನ್ ಗೋಪಾಲಿ Ini waktu main ini ya. ಯಾನ್ ಅವಳು ಕಟ್ಟ ಹಿಡಿತೆ ಬೇರೆ ಹೋಯ್ತು ಹೋಗ್ತೀನಿ Net mana? Net ini. ಆ ಲೆತ್ತಿಂದಾಯೇ ರೆತ್ತಿಂದ ಯಾನ್ ಲಕ್ಕೆ ನಾಯಿ ಯಾವ್ದು ವಿಷಯ ಗೊತ್ತುನಾ ಈ ಇಲ್ಲದ ಜನ ಉಂಡ ನೀ ಗುರ್ತೊಂಡೆ ಜಂಗೊತ್ತಿ ಜಾ ಜನ ಸಹಿತ ನೀನು ಗಾಂಡೆ ಇರ್ಬೋದು ನೀ ಗುರ್ತೊಂಡೆ ಇಂದ ಈ ಜನ ಗುರ್ತೊಂಡ ನಿಕ್ಕಿ ಕೊಂಚ ಉಂಟು ಅಲ್ಪ ಅಲ್ಲೇ ಗುರ್ತೊಂದು Yang gini kosian mana? Eja? Yang gini kosian. Kosian dah? Yang lamutun dia namutun bolingnya. ಐತ್ಲ ನೀ ಸಮಾಧಾನ ಸೈತಿನ ಇಟ್ಲ ಕಾಂಪಿಟೇಷನ್ Ini nak saya tidak dan. Ini nak saya tidak dan. ಅದೇ Ini nak mana pun itu tu nak. Ah. Ini nak tu nyalau saya dia. ಅದ ಸರಿತೆ ಅಲ್ಲಿ ಕೊಂಚ ಕುಕ್ಕದ ಓ ಮರ ಕುಕ್ಕದ ಕುಕ್ಕದ ಮರ ಕಟ್ಬಿಡು Ini. ಕುಕ್ಕದ ಮರ Ini nak mana kali kumpul mana kan pedanan lagi ni. Kali kumpul mana kan pedanan lagi ni. Yang kanna mana kan. ಗಂಟದ ಮರ ಗಂಟದ ಏನು ಮಾಡೈತನ ಬೇರೆ ಮೆಂಬರ್ ಮತ್ತು ಬೈದಿಲ್ಲ ಯಾನ್ ಕಟ್ಟೆದಲ್ಲಿ ಬೈತ ಹೋಯ್ತು ಅದನ್ನೇ ಅದು ನತ್ತು ಮರ ಯಾನ್ ಗಂಧದ ಮರ ಕಟ್ಟು ಗಂಧದ ಕಲ್ವೆ ಮರ. ಗಂಧ ಗಂಧದ ಮರ ಕಲ್ವಿ. ಅಲ್ಲ ಬೊಚ್ಚಿತ್ತೆ ಆನಿಯವರ ಗಂಧದ ಮರ ಕರ್ತದತೆ ಅನ್ ಜಾಮೀನ್ ಬಿಡು ಫೈನಿ ಇತ್ತೆ ಕುಕ್ಕದ ಮರ ಕರ್ತಾರೆ ಮರದ ಜೋ ಕುಕ್ಕದ ಮರ ಅಲ್ಪ ಅಲ್ಲ, ಮುಂದೆ ಪುನಪ್ಪ ಹೆಚ್ಚಿನ ಮರ ಮಟ್ಟಾರೆ ಕಟ್ಮೆನ ಮಟ್ಟಾರೆ ಕಟ್ಮೆನ ನಾನೇ. ಮನಟ್ಟ ಏನು ಮಗಟ್ಟಕ್ಕೆ ನೋಡ ಮಗಟ್ಟಿಗೆ ಏನಾರ ಮರ ಮಗನೋ ಮಗಟ್ಟಕ್ಕೆ ನೋಡು ಹೌದೇ ಚತ್ತು ಮರ ಮರಾಠ ನೋಡು ಮರಾಠ ನೋಡು ಆ ಮರಾಠಕ್ಕೆ ನೋಡು ಮರಾಠ ಮರಟ್ಟಗೆ ನೋಡಿ ಎಂಚಿನ ಕುಟುಂಬದ ಮರ ಏನು ಮರ ಒಂದು ಏನು ಏನು ಎಂತಕ್ಕೆ ಏನು ಏನ ದಾದಗೆ ಗೌ ಮರ ಇಂಚೊಂತಂದೆ ಬೊಕ್ಕ ಇಂಚೊಂತೋಡು ನಾನು ಪೋ ಕಡ್ಪು ಕಡ್ಪು ಮರ ಕಡ್ಪು ಮರ ಅವರ. ಹೌದಾನೆ Mana woke mana? ಹಾ Mana tinggi ya? ಹ? Mana tinggi ya gini? ಆ ಕಿನ್ನಿ ಮರತ ಕಿನ್ನಿಡ ಸೈಡ್ ಬಲ್ಲೆಡಕ್ಕೆ ನೋಡು ಒಂದು ಕಿನ್ನಿಯ ಗೆಲ್ಲ Ingat mana gini. Gini mana gini? ಗಿಲಿ ಹೋಲಿತೀನಿ ಗಿಳಿ ನಾಳೆ ದಡಿ ಗಿಲಿ Mana dulu gini? ಕೇನು ವರ ಗಿಲಿಟಲ್ಲಕ್ಕೆ ನೋಡ ದಾದಗೆ ಮಣ್ಣು ದಾದಂಡು ಹೆಂಚಿನ ಅವಸ್ಥೆ ಆನು ಮಾರೆ ಕಡ್ಪು ಪೋ ಕಡ್ಪು ಜಾಲೆ ಗಿಳಿ ಇಂಚವನಂದೆ ಬೊಕ್ಕ ಎಂಚವನ ಮುಂದವು ಅವಸ್ಥೆ ಅದು ಮರ ಇಂಚ ಅಂತಂದೆ ಬೊಕ್ಕ ಇಂಚ ಅಂತುಂಡ್ಯ ಅಂದವಿ. ಐತೈತೆ ಗಿಲಿ ಇಂಚ ಅನ್ಪಂದೆ ಬೊಕ್ಕ ಇಂಚ ಅಂಡ್ರಾಪುಂಡ ಆಪುಜಿ ಅಂಡ್ರಾಪುಂಡ ಅವತ್ತನ ಮಾರ ಒಂದು ನಾನು ಕುಳಿ ಪೂಜಾ ಹಾನಿದ್ದೆ ನಂಬರ್ ಕೇಳಿ ಮಾಮನ ನಂಬರ್ ಗುರು ಮಾಮನ ಸಂಬಂಧಕ್ಲು ಬರ್ತಾನ ಪೂರ ಸರಿ ನೀ ಬುಳಿ ಪೂಜೆ ಎಂಕಲು ಉಲ್ಲತ ಒಟ್ಟುಗಿತ್ತೆ ಅವನ ನಂಬರ್ ಲಜ್ಜಿ ಬುಕ್ಕ ಅಡ್ರೆಸ್ ಮಾತ್ರ ಗೊತ್ತಿಪ್ಪುನು ಅಡ್ರೆಸ್ ಸಿಗುತ್ತಾ ಅಡ್ರೆಸ್ ನೀ ಪೆನ್ನುಂಡ ಬರ್ರಿ ಅಲ್ಲೇ ಪೆನ್ನುಂಡು ಅಡ್ರೆಸ್ ಬಲ್ಲೆ ಅಡ್ರೆಸ್ పోపునియరు పోపునారు పోపేరు బొకేరు పోపుని ఇంక పేలెజ్జ ముల్తు కై కంబకు పోదు ಮುಲ್ತು ಕೈಕಂಬ ಬರಲಿ ಕೈಕಂಬ ಬರ್ಯಾರ ಹೆಜ್ಜಿ ಓದಾನೆ ಕೈಕೊಂಬರ್ರ ಕೈಕಂಬ ಬರಲಿ
ಅಜ್ಜಿ ಹ? ಅವು ಎಂಕಿತ್ತ ಗೊತ್ತು ದಾದಾ ಎಂಕ ಓದರೆ ಮಾತ್ರ ಗೊತ್ತು ಬರೇ ಗೊತ್ತಿಜ್ಜಿ ಹಿರೇನ್ ಏರ್ ಮೆಂಬರ್ ಮಲ್ತಿನ ಮಾರ ಕರ್ಮ ಬರೇ ಬರೇ ಓಡೆ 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 ಕೈ ಕಂಬ ಬೋದು ಕೈ ಕಂಬ ಬರೆಯೋ ಕೈ ಕಂಬ ಕಂಬ ಕೈ ಕಂಬ ನಾನು ಬರೋತನ ಇರ ಡೌನ್ ಪೆನ್ ನಾನೇ ಬರ ಪೂಜಾ ಬೊಕ್ಕ ಪೆನ್ದೆ ಪೆನ್ದೆ ಪೆನ್ ಪೆನ್ ಇದೆ ಅದ ಗಾಯ ಬೊಕ್ಕಡೆ ಬರ 60 ಜನ ಪೆನ್ ಇದೆ ಆಂಡೈತೆ ಪನ್ನ ಕೊಡಿ ಕೊಡಿ ಬನ್ನಿ ಎಂಕ್ಲು ನೆನಪುತಿವನು ಯಾನ್ ಪೋಪ ಯಾನ್ ಲೆಪ್ಪೆರ ಅಂದೆ ಮುಟ್ಟ ಕೈ ಕಂಬಗ ಬೋದು ತು ಕೈ ಕಂಬಾಗ ಅಲ್ತ ಬಜಪೆಗ ಬೋದು ಅಲ್ತ ಬಜ್ಪೇಗ ಅಲ್ಪರ್ದ ಕೆಂಜಾರ್ಗ ಬೋದು ಅಲ್ಪಡ್ದು ಕೆಂಜಾರಿಗೆ ಕೂಡು ಕೆಂಜಾರ್ 10 ಮೀಟರ್ ಅಡ್ಡ ಗುಡ್ಡೆ ಕಡತನ ಉಂತಲೆಮ್ಮ ಎಂಕ್ಲು ಕಡುಪುಡ್ನು ಮೆಂಬರ್ನು ಅಡೆ ಹನುಮಂತೆ ಓಬಿನತ್ತಿ ಅರೆ ರಾಯರಾಪುಜಿ ಎಂಚಿನ ಅವತ್ತೇನ ಈ ರಾಡೆ ಹೋದ್ ಬಣ್ಣಾಗ ಅಲ್ಪ ಸಾವು ಗರಿಯು ಅತ್ತ ಐತ ನಮ್ಮ ಸಂಬಂಧಕ್ಕೆ ಬಂದಾಗ ನಮ್ಮ ಮೂಲುಪ್ಪೋಡು ಆತ ವ್ಯವಸ್ಥೆ ಮಾಡ್ಕೊಡು ಕನಕದ ಪುರ ಹಾಪುಂಡು ರೆಡಿ ಹಾಪುಂಡು ಆತ ನಗ ಪುರ ದಾಪಡತ ಸಂಬಂಧಕ್ಕೆ ಬಂದಾಗ ಏರಾ ಬತ್ತಿ ಏರಾ ಸಂಬಂಧಕ್ಕೆ ಬತ್ತೀರಿ ಸಂಬಂಧ ಬತ್ತಿನತ್ತಿ ಸಂಬಂಧ ಕಡೀನಿ ನಾತು ತೀರ್ತು ಬಿಡುದು ಮರಾಠಿ ಅವಸ್ಥೆ ಆಯ ಮರಟಲ ಗಿರಿಟಲ ಕೇಂದ್ರ ಬೂರ್ನಿಂಚೆ ಆಯ್ಕೆ ಎಂದಿನಿ ಮರಟೆಲ್ಲ ಹೋಯ್ತೆ ಗಿಲಿಟ್ಟಲ್ಲ ಮಾತ್ರ ಮರಾಠಿ ಇತ್ತನ ಉರಿತ ಮುಡಿಯಡಗೆ ಎಂದಿಜೆ ಕೆಲವರು ಪುರ ಎಲ್ಲ ವಿಷಯ ಕೆಟ್ಟು ನುಂಡು ಆವಡಿತ್ತು ಈ ಮೂಲೆನ ಎಂಚ ಸಮಾಧಾನ ಪುಣ್ಯ ಎಂಚಿನ ಬರೆ ಎಂಕ್ಲ ಕುಟುಂಬದ ಅದನ್ನ ದೋಷ ಉಂಡು ಇಜ್ಜಿನಿಂಚ ಉರಾಯರೆಜ್ಜಿ ಕಾಂಡ ಕಾಂಡ ಪೊಪ್ಪಲಾರ್ ತಡಿಕ್ ಮರಗಡ ಪೆರೆ ಪೋಯಿನ ನಾತ ಮರದಿರ್ತ ಬುರ್ಜನ ನಾತಲ ಕುಟುಂಬದಾಯನ ನಾತಲ ಕುಟುಂಬದ ಬಕ ಆಂಡಲ ಎಂಕ ಅಪಶಕುನನೆ ತೋಜುಂಡು ಅಂಚ ತಾಲೈಚೆ ಐಕೆ ಗುಳಿ ಪುಂದೆ ಆಂಡಿತೆ ನಿನ್ನ ಅಕ್ಕ ಬರ್ಪಲ್ಲತ ಅಕ್ಕ ಆತು ಸೋಕ್ ತೆಲ್ತು ಮಾತಿರಲ್ಲ ಅಲ್ಲಿ ಅತ್ತ ಬಕ್ಕ ಲಾಸ್ಟ್ ಬೀಳ್ತಾಳು ಒಂದು ವಿಷಯ ಪನ್ಪುನೋಟ ತಿಳಿತಲ್ಲ ಆಂಟಿ ಬರ್ಪಲ್ಲ ನಿಗಲು ಸಂಬಂಧಗಳು ಬರಬರ್ಪೇರಿ ಅವ ಸರ್ ಹಿಂಗ ಒಂದೊಮ್ಮೆ ಎಸ್ಐನ ಫೋನ್ ಪಾತೆರ್ಲೆ ಪಲ್ಲೆ ಪಲ್ಲೆ ಎಸ್ಐನ ಫೋನ್ ಪಲ್ಲೆ ಮುಳ್ಳೆ ಉಳ್ಳ ಕೊತ್ತದ ಅದಿಜಿ ಪಲ್ಲೆ ಬರ್ಪೇರ್ನ ಬರಡು ಇಂಚತ್ಯ ಇತ್ತೆ ಎಸ್ಐ ಪಾತೆ ನಂಗೆ ಏನಂದು ನಾನೇ ಮೂಲಿ ನಮ್ಮನೆ ಬಿಳಿಪಿನ ಇಂಚಿದೆ ನೀರು ಪಾತೆರ್ಲೆ ಅವು ಪುರ ಬೊಕ್ಕಡೆ ಅಣ್ಣ ಈ ಒಂಚೂರು ಸಮಾಧಾನ ಅಮ್ಮೆದಾಯ್ತು ನಾವು ಪುರ ನಾಟಕ ಇರಲ್ಲ ನೆಪ್ಪುಡ ದೆಪ್ಲೆ ಪಾತೆರ್ಲೆ ಹಲೋ ದೇ ಬಲ್ಪಲ್ಚಿ ಇಂಟೋ ಜವರ್ ಮಾರೆ ಪಾತೆರಚಿ ಸರ್ ನಾನು ಮೆಂಬರೇ ಬಾತೇರ್ನು ಬಲ್ಲೆ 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 ಅನ್ನಂದು ಯಾನಿತ್ತೆ ಮರಣದ ಇಲ್ಲಡೆ ಇಲ್ಲ ಕುಕ್ಕದ ಮರ ಪುರ ಕಡಪೆ ರೆಡಿ ಆಗ್ತದೆ ಇರು ಬುಲ್ಪಚ್ಚಿ ಮಾರೆ ಕರ್ಮ ಬುಲ್ಪಚ್ಚಿ ಬನ್ನೇತ ಆಯ್ತು ನಾನು ಬೋಯ್ರಿ ನನ್ನ ಬರ್ಬೇರ ಪಾತಿರ್ಲಿ ನನ್ನ ಪಾತಿರ್ಲಿ ಅಮ್ಮ ಬಾ ಉಮ್ಮಿಲಿ ಕುಚ್ಚಿನ ಸರಿ ಬಾತೇರ್ನು ಕೇನು ಜಿ ಅನ್ನಂದಂತೆ ಆಂಡ್ ಪೂರ ದಾದಗೆ ದಾದಗೆ ಪಾತಿರ ಹೋಯಾರ ಉಳ್ಳ ಹತ್ತಿರ ಇಂಚಲ್ ಪಕ್ಕ ಒಂಜಿ ಎಲ್ಲಿಯೋ ಟ್ವಿಸ್ಟ್ ಛೇ ಮೊಬೈಲ್ ಬತ್ತು ದೂರ ಮರಾಟು ನನ್ನ ಇಂಚತ್ತೆನ್ನ ಕೈ ಎತ್ತು ಸೈತಿನಿ ರಡ್ನೆ ವರ್ದ ಸೇಕರ ನೆತ್ತಿಗೆ ಮೂಚಿನ ವರ್ದಗೆ ಮೂಜಿನೇ ಮಾಡ್ತಿ ನೀ ಯಾಕೆ ಈ ರಮ್ಮೇರ ಜೋಳ್ಳರು ರಡ್ನೆ ಮಾಡ್ದ ಅತ್ತಿಗೆ ಮೂಚಿನೇ ಮಾಡ್ದ ಶೇಖರಣ್ಣಿ ಮೂಚಿನೇ ಕಾಲ ಬೋಡಿ ನಿಜವ ಮೂಚಿನೇ ಮಾಡ್ದ ಶೇಖರಣ್ಣಿ ಅಕಿದೆ ಬಲಿಪುನು ಅವು ಏರಿ ಅವು ಎಣ್ಣೆ ಮಾತಿ ಒಂಜಂತು ನಿಜ ಮೆನವ ಅಮ್ಮೆ ವರ್ಚಿನಲ್ಲಿ ఇంక అవుట్ ఆఫ్ ఆల్ ద టీమ్స్ నేను సత్య అనిపినాయి ఓ టీంలో పట్టే ఇంక ఈయన పర్ఫార్మ్ బతున్న టాప్ క్లాస్ ఏ పల్ల ఈయన ಬಲ್ಲೆ ತೆಲ್ಪಲೆ 1 ಬಲ್ಲೆ ತೆಲ್ಪಲೆ 2 ಕುಡಲ್ ತೆಲ್ಪಲೆ ಪೂರೆಟ್ಲ ಬಕ ಎನ್ನ ಲೆಕ್ಕೋಡಿ ಈನ ಲೆಕ್ಕ ಆಕ್ಟರ್ ಬಲ್ಲೆ ತೆಲ್ಪಲೆ 1 2 3 ಈನ ಆ ಟಾಪ್ ಕ್ಲಾಸ್ ಆಕ್ಟರ್ ಏರ್ ಲೆಜೆಂಡ್ ಇದಕ್ಕೆ ಫಸ್ಟ್ ಮಾರ್ಕ್ಸ್ ಕೊರ್ಪೇನು ಬಾರಿ ಪೊರ್ಲ ಗಂಟದ ಒಂಜಿ ಪ್ರದರ್ಶನ ಕುರಿಯರ್ ನಮ್ಮ ದೀಪ ಕಣ್ಯ ಬೊಕಾರ್ನ ತಂಡ ಏಪ ಬಣ್ಣಗಳ ಇಂಚ ತಿಳಿಪ ಬುಲ್ಪವರ್ ಎನಿವೇಸ್ ಎಂಚಾನ ಕೇನ್ಗವಲೆ ಸುರುಗು ಡಾಕ್ಟರ್ ಶಿವಶರಣ್ ಶೆಟ್ರು ದೀಪಕ್ ಟಾಪ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್ ಟಾಪ್ ಕ್ಲಾಸ್ ಈರ್ನ ಆ ಒಂಜಿ ಡಿಸ್ಟಿಂಕ್ಟಿವ್ ಸ್ಟೈಲ್ ಉಂಡು ಈ ಕಾಮಿಡಿ ಅವು ಬೇತೆ ಏರ್ಲ ಈ ಮಂಚಡ್ ಈತ್ ಮುಟ್ಟ ಏರ್ಲ ಆ ಟೈಟ್ ಸಟಲ್ ಕಾಮಿಡಿ ಈತ್ ಮುಟ್ಟ ಏರೆಗ್ಲ ಇರ್ಲೆಕ್ಕೆ ಏರೆಗ್ಲ ಮನ್ಪರ್ಲ ಅವನು ಬೊಕ ಇನಿತ ಸ್ಪೆಷಲಿ ಇಂಚಿನ ಒಂಜಿ
ಟ್ರಾಜಿಡಿ ಕಾನ್ಸೆಪ್ಟ್ ಅನ್ನು ಬತ್ತೊಂದು ಐಟ್ ಕಾಮಿಡಿ ಮನ್ಪರೆ ಅವು ಇರೆಗೆ ಹ್ಯಾಪಿನಿ ದೀಪಕ್ ಹ್ಯಾಟ್ಸ್ ಆಫ್ ಐಕ್ ತಕ್ಕ ಪ್ರಕಾಶ್ ಜಯಪ್ರಕಾಶ್ ನಿಕುಲ್ನ ಸಪೋರ್ಟ್ ಎಲ್ಲ ಅಂಚನೆ ಪೋತುಂಡು ಸ್ಪೆಷಲಿ ಜಯಪ್ರಕಾಶ್ ಪಂಡ ಈರ್ನ ಮೇನ್ ಆ್ಯಂಕರಿಂಗ್ ರೋಲ್ ಇತ್ತಿನ ಭಾರಿ ಶೋಕ್ ಆತಂದು ಟೋಟಲ್ ತೆಲ್ಪ ಬಾಡಿ ಒಂಜಿ ನಿಮಿಷಲ ಮನಿ ಪಂದ ಕುಲ್ಲರೆ ಬಿಡ್ತದೆ ಅದು ದೀಪಕ್ ಫಸ್ಟ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್ ಟಾಪ್ ಕ್ಲಾಸ್ ದೀಪಕ್ ಹ್ಯಾಟ್ಸ್ ಆಫ್ ವಾ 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 ಆ್ಯಂಡ್ ಇತ್ತ ವಿಜಯನಾಥ್ ಬಿಟ್ಟಲ್ ಚೇಟ್ರಿ ದೀಪಕ್ ಅನ್ನ ಇರ್ನ ಪರ್ಫಾರ್ಮೆನ್ಸ್ ಎಂಕ್ ಔಟ್ ಆಫ್ ಆಲ್ ದ ಟೀಮ್ಸ್ ನಾನು ಸತ್ಯ ಅಂತೀನಿ ಓ ಟೀಮ್ಲು ಪಟ್ಟೆ ಎಂಕ್ ಇರ್ನ ಪರ್ಫಾರ್ಮ್ ಬರ್ತನ ಟಾಪ್ ಕ್ಲಾಸ್ ಏಪಲ್ಲ ಇನ್ನತ್ತು ಬಲ್ಲೆ ತೆಲ್ಪಿಲೆ 1 ಬಲ್ಲೆ ತೆಲ್ಪಿಲೆ 2 ಕುಡಲ್ ತೆಲ್ಪಿಲೆ ಪೂರೆಟ್ಲ ಬಕ್ಕ ಎನ್ನ ಲೆಕ್ಕೋಡಿ ಇರ್ನ ಲೆಕ್ಕ ಆ್ಯಕ್ಟರ್ ಬಲ್ಲೆ ತೆಲ್ಪಿಲೆ 1 2 3 ಇರ್ನ ಆ ಟಾಪ್ ಕ್ಲಾಸ್ ಆ್ಯಕ್ಟರ್ ಏರ್ ಲೆಜೆಂಡ್ ಇದಕ್ಕೆ ಫಸ್ಟ್ ಮಾರ್ಕ್ಸ್ ಕೊಡ್ತಾರೆ ಇರ್ನ ಆ್ಯಕ್ಟಿಂಗ್ ಬನ್ನ ವೆರಿ ನ್ಯಾಚುರಲ್ ವೆರಿ ಕ್ಲಾಸಿ ಡೈಲಾಗ್ ಡೆಲಿವರಿ ಇಸ್ ಸೂಪರ್ ಕಾಲಿ ಒಂಚೂರು ಡೈಲಾಗ್ ಪನ್ನ ಒಂಚೂರು ಸಾಫ್ಟ್ ಪನ್ಪರು ಕೇನು ಜಾವು ಅವನು ನೆನಪಿಲ್ಲ ಪಂಚಸ್ ನಂಗೆ ಮಿಸ್ ಹಾಕೊಂಡು ಅಂಚೆ ಕೆಮ್ಮಿ ಕೇಂದ್ರೆ ಒಂಚೂರು ಭಂಗ ಹಾಕೊಂಡು ಮತ್ತು ಇದೊಂದು ಸಾಫ್ಟ್ ಡೈಲಾಗ್ಸ್ ಕೊರ್ನಾಗ ಒಂಚೂರು ಜೋರು ಪಾತಿರ್ಲಿ ಅವರ ಕೇನು ಜೀ ಒಕ್ಕ ಇನ್ನು ಪರ್ಫಾರ್ಮೆನ್ಸ್ ಬಂದಾಗ ಇನ್ನು ಕೆ ಬಿ ಸಿದಲ್ಲ ಒಂದು ಮಲ್ದಾರ ಅವಲೊಂದು ಇತ್ತಲ ನೆನೆಪುಂಡು 6 ಜನ ಪಂತೇನೆ ಇಂಕ್ ಅವು ನಮ್ಮ ಲಾಸ್ಟ್ ಇಯರ್ ಕುಡಾಲ್ ತೆಲ್ಪೇಟೆ ಉಡುಪಿಟ್ಟು ಮಂತಿನ ಅವು ಪರ್ಫಾರ್ಮೆನ್ಸ್ ವಾಸ್ ಟು ಗುಡ್ ಟುಡೇಸ್ ಪರ್ಫಾರ್ಮೆನ್ಸ್ ಸೂಪರ್ ಆಲ್ ದ ಬೆಸ್ಟ್ ಭಾರಿ ಮುಷೋಕ್ ಬಂತಾರೆ ಇನ್ನು ಸ್ಟ್ಯಾಂಡರ್ಡ್ ಮಿತ್ತು ಪ್ರತಿ ಸರ್ತಿ ಮಿತ್ತು ಬಂದಿದ್ದಾರೆ ಅಂಚೆನೆ ಜಯಪ್ರಕಾಶ್ನ ಆ್ಯಂಕರ್ ಶಿವಣ್ಣ ಪನ್ಲಕ್ಕನೆ ಇನ್ನು ಆ್ಯಕ್ಟಿಂಗ್ಲ ಭಾರಿ ಲಾಯ್ಕೊಂಡು ಬೊಕ್ಕ ಇನ್ನ ಪ್ರೊಡ್ಯೂಸರ್ ಸರ್ ಪ್ರಕಾಶ್ ಇನ್ನು ಆ್ಯಕ್ಟಿಂಗ್ ಲಾಯ್ಕತ್ತ ಒಂಚೂರು ಕಮ್ಮಿ ಇತ್ತು ಬಟ್ ಇಟ್ ವಾಸ್ ವೆರಿ ಗುಡ್ ಆ್ಯಂಡ್ ಆಲ್ಸೋ ಸಪೋರ್ಟೆಡ್ ಬೈ ರಾಜೇಶ್ ಸೊ ವೆರಿ ಗುಡ್ ಎಕ್ಸಲೆಂಟ್ ಟೀಮ್ ಯು ಮಸ್ಟ್ ಕಮ್ ಫಸ್ಟ್ ದಿಸ್ ಟೈಮ್ ವಾ ವಾ ಥ್ಯಾಂಕ್ ಯು ಓಕೆ ಅಂತೂ ಇಂತೂ ಇನ್ನಿತ ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತು ಇಂಕ ತೆಲ್ಕ ನಲ್ಲ ಬಾಕಿ ಉಂಡು ಕಾರ್ಯಕ್ರಮ ಮುಗಿತು ಪಕ್ಕ ನನ್ನಾತ ತೆಲ್ಪರುಂಡು ಆ್ಯಂಡ್ ಈ ಒಂಜಿ ಲೇಸನ್ ಈ ಒಂಜಿ ಇನಿತ ಲೇಸನ್ ಮುಗಿಪುನಕ್ಕೆ ತುಂಬ ಪನ್ಪನಂಚಿನ ವಿಚಾರದಾದ ಬಣ್ಣ ಸುಮಾರು ಜನ ನಮಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಹೆಲ್ಪ್ ಮಲ್ದಿನಾಗ್ಲು ಲೇರ್ ಸಪೋರ್ಟ್ ಮಲ್ದಿನಾಗ್ಲು ಲೇರ್ ನೆಂಪು ಮನ್ಪುನಂಚಿನ ಒಂಜಿ ಪೊರ್ತು ಕೇನ್ ಪ್ರಾಪರ್ಟೀಸ್ ಸಿಡರ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅಂಚನೆ ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅಂಚನೆ ಅರುಣಾ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಸೊ ಇನ್ನಿತ ಈ ಒಂಜಿ ಲೇಸಿನ ಇಡೆಗೆ ಮುಗಿತೊಂದಿಲ್ಲ ನನ್ನ ದುಮ್ಮದ ಲೇಸಿಡು ನನಾತ ತೆಲಿಗೆ ನಿಗ್ಲಿಕ್ಕೆ ಕಾತೊಂದುಂಡು ಆಂಡ ನಾನೊಂಚೂರು ತೆಲ್ಪೋಡು ನಾಡ ಸೊ ಕೇರಿಗೆ ಇನ್ನೇನೊಂಜಿ 2 ನಿಮಿಷ ತೂಲೆ ಓಕೆ ನನ್ನ ದಿಕ್ಕ ಸ್ವಲ್ಪ What a comedy!